ಮಾತ ಎನ್ನ ತುಳು ಬಂಧುಲೆಗ್ಲ ಎನ್ನ ಸೊಲ್ಮೆಲು ಇನಿ ತಮ್ಮ ಲಕ್ಷ್ಮಣನ ಪುಸ್ತಕ ಒಂಜಿ ಒಳ್ಳಿ ತೆರೆಯ ಸುವರ್ಣಯಾನ ಪಂಪಿನಂಚಿನ ಪುಸ್ತಕ ಭಾರಿ ಸೋಪುಡು ಕಟ್ಟದು ಕೊಡ್ತೇನೆ. ತುಳು ಪನ್ನಗ ಎಂಕ್ ಊರ್ದ ನೆನಪಾಪುಡು ಹೆಂಗೆ ನಾನು ಚಿತ್ರಾಂಗ ಬರ್ತೀನಿ ತುಳು ಪಿಕ್ಚರ್ದ ಮೂಲಕ. ತುಳು ಸಿನಿಮಾನು ಇನ್ನು ಎಂಕ್ಲು ನೆನಪುಂಡು ಎಂಕ್ಲಿಗೆ ಮೊದಲನೇ ಸಾಲಡು ಇನ್ನು ಎಂಕ್ಲಿಗೆ ಜೀವನ ಕೊಡ್ತೀನಿ ತುಳು ಭಾಷೆ. ಯಾನು ಈ ಲೋಕು ಕಣ್ಣು ಬಿಟ್ಟಾಗ ತುಳುನಾಡು ಯಾನು ಕಣ್ಣು ಬಿಡ್ತೀನಿ. ಯಾನು ಕೇಂತಿನ ಭಾಷೆ ತುಳು ಭಾಷೆ ಹಿಡ್ದತ್ರ ತುಳು ಭಾಷೆದ ತುಳು ಸಿನಿಮಾದ ಎನ್ನ ಫಸ್ಟ್ ಫಿಲಮ್ ತುಳು ಆಯ್ನ ಹಿಡ್ದತ್ರ ಎಂಕ್ ಭಾರಿ ಹೆಮ್ಮೆ ಹಾಕ್ಬಿಡು. ಎನ್ನ ಇಡೀ ಪಯಣ 5 ವರ್ಷದ ಎನ್ನ ಈ ಸಾಧಿಡು ಏತೋ ಜನ ಡೈರೆಕ್ಟರ್ನಕ್ಲು ಎಂಕ್ಲಿಗೆ ಆಶೀರ್ವಾದ ಮಲ್ತದೆ, ಏತ ನಿರ್ಮಾಪಕರಿಗೆ ಎಂಕ್ಲಿಗೆ ಅವಕಾಶ ಕೊಡ್ತೇವೆ, ಕಲಾವಿದರು ಸಹಕರಿಸದೆ ಊರೆಲ್ಲ ಪೂರ ನೆನಪಾಕೊಂಡು ಒಂಜಿ ಧನ್ಯವಾದ ಪಂಪಿನ ಒಂಜಿ ಸಂತೋಷ ಪಡೆಯೋಣ ಸಂಭ್ರಮಿಸೋಣ ಒಂದು ಸಂದರ್ಭವನ್ನು ತಮ್ಮ ಲಕ್ಷ್ಮಣಕ್ಕಂತದಿದ್ದೇವೆ. ಭಾರಿ ಸೋಕುದ ಪುಸ್ತಕ ನೀವು ಪೂರ ಓದೋದು, ಪ್ರತಿ ತುಳುವೆಲ್ಲ ಓದೋದು ದಾಯಪಂಡ 5 ವರ್ಷದ ವಿಷಯವನ್ನು ಆರೆ 5 ವರ್ಷ ಜೀವಂತವಾದ ರೀತಿ ಆ ವಿಚಾರವನ್ನು ಆರು ಕಟ್ಟದು ಗೊತ್ತಿನ ರೀತಿ ಉಂಡಂತೆ ಅವು ಮಾತ್ರ ಅದ್ಭುತವಾಯಿನ ರೀತಿ ಹಿಡ್ದಾತ್ರ ನಿಕ್ಲು ಪೂರೆಲ್ಲ ಈ ಪುಸ್ತಕ ಓದೋಡು ಪಟ್ಟದೆ ಅಂತಂದ್ರೆ ಎಂಕ್ಲೆ ಪೂರ ನಿಕ್ಲು ಹರಿಸಿದ್ದಾರೆ, ಆಶೀರ್ವಾದ ಮಲ್ತಿದ್ದಾರೆ. ಎಂಕ್ಲ ಪಿಕ್ಚರ್ಗೆ ಥಿಯೇಟ್ರಿಗೆ ಬರ್ತದ ನಿಕ್ಲು ಎಂಕ್ಲನ ಬೆರಿ ತಟ್ಟಿದ್ದಾರೆ. ಹಿಡ್ದಾತ್ರ ನಿಕ್ಲನ ಪ್ರೀತಿ ವಿಶ್ವಾಸ ನಿಕ್ಲನ ಆಶೀರ್ವಾದ ಹೋಗ್ಲ ಇನಿಕ್ಲ ಎಂಕ್ಲು ನಿಕ್ಲನ ಪ್ರೀತಿ ನಿಕ್ಲು ಬಯಸುವ ನಿಕ್ಲಿಗೆ ಪೂರೆರೆಗ್ಲೆ ಎಡ್ಡೆ ತಮ್ಮ ಲಕ್ಷ್ಮಣರಿಗೆ ಆಶೀರ್ವಾದ ಮಲ್ಪಲೆ ಪಟ್ಟದೆ ಅದಕ್ಕೆ ನಮಸ್ಕಾರ.